ವೆಲ್ಕಮ್ ಟು ಶೆಟ್ಟಿಸ್ ಚಾನಲ್. ಎಂಜಾಯ್ ಮಾಡ್ತಿರಲ್ಲ ನೀ ನಮ್ಮ ಟೊಮೆಟೊ ರೈಸ್ ಮಲ್ಪರಕ್ಕೆ ಹೋಗಿಲ್ಲ ಐಕ್ ಬೋಡಾಯಿನ ಐಟಮ್ ಮುಂದಿತ್ತ ಒಂಜಿ ಕಂಡ ನೀರುಳ್ಳಿ, 2 ಟೊಮೆಟೊ, 3 ಕಾಯಿ ಮುಂಚಿ, 2 ಬೇರ್ ಸೊಪ್ಪು, ಒಂದು ಒಗ್ಗರಣೆಗೆ ಸಾಸಿವೆ, 2 ಚಕ್ಕೆ, 4 ಚಮಚ ತಾರದೆಣ್ಣೆ, 2 ಚಮಚ ತುಪ್ಪ, 1/2 kg ಅರಿ, ಐಕ್ 4 ಲೋಟ ನೀರು ಪಾಡು. ಬೆಚ್ಚನೆ ತಾರದೆಣ್ಣೆ ಮಾಡೋದಿಲ್ಲ ಒಗ್ಗರಣೆಗೆ. ತುಪ್ಪ ಮಾಡಿ 2 ಚಮಚ, ಎಣ್ಣೆ ಸರಿ ಕಾಯಡು, ಸಾಸಿವೆ ಬಾಡಿ, ಬೇರ್ ಸೊಪ್ಪು ಬಾಡಿ, ಚಕ್ಕೆ ಬಾಡಿ, ನೀರುಳ್ಳಿ ಬಾಡಿ, ನೀರುಳ್ಳಿ ಸರಿ ಕಾಯಡಿ ಕೆಂಪಾಗಿ, ಟೊಮೆಟೊ ಬಾಡಿ, ರುಚಿಗೆ ಗೋಡಾಪಿನದು ಉಪ್ಪು, ನೀರು ಪಾಡೋದಿಲ್ಲ. ಕೊದ್ದೇಳು ಕಾರಿ ಬಾಡ ಮತ್ತೆ ಕೊದ್ದಿಡು ಹರಿಬಾಡ ಬಾಯಿ ಚಲಗಿ. ಟೊಮೆಟೊ ರೈಸ್ ವಿಸಿಲ್ಗೆ ರೆಡಿ ಆಗ್ತದೆ. 3 ವಿಸಿಲ್ ಆಗಿ ಕೂಡಲೇ ಜಾಲೆ 2 ನಿಮಿಷ ಬರೆದು ಬಾಯಿ ಮುಚ್ಚಳ ದೆಪ್ಪಲೆ ಕುಕ್ಕರ್ದ ಬಾಯಿ ಮುಚ್ಚಳ ಹೊರನೇ ದೆಪ್ಪಡಿಸಿ ಭಾರಿ ಜಾಗಿಡುತ್ತೆ. ಮೇಲ್ದ ವಿಸಿಲಿನ ಗೆತ್ತದು ಬೊಕ್ಕ ಕುಕ್ಕರ್ದ ಬಾಯಿ ಮುಚ್ಚಳ ಗೆಪ್ಪಲೆ ಜೋಕ್ಲೇನು ಮಾತ್ರ ಕುಕ್ಕರ್ದ ಕೈ ತಲೆ ಕಡಪು ಹೊಡಿಚು ಆ ಕಾರಣಲ್ಲ. ಮೂಜಿ ವಿಸಿಲ್ ಹಿಡಿಯೋದು ನಮ್ಮ ಐತ ಗ್ಯಾಸನ್ನು ಬಂದ್ ಮಾಡ್ತದೆ. 5 ನಿಮಿಷ ಬಿಡ್ದು ಬಾಯಿ ಮುಚ್ಚಳ ದೆಪ್ಪ 5 ನಿಮಿಷ ಆತಂಡು ತೂತೆಕ್ಕಾದು ಈತ ನಮ್ಮ ಆಯ್ತಾ ಬಾಯಿ ಎತ್ತಲ್ಲ. ಟೊಮೆಟೊ ರೈಸ್ ರೆಡಿ ಆತಂಡು. ಹಾಯ್ ಎಂಜಾಯ್ ಇನ್ನು ನಮ್ಮ ಟೊಮೆಟೊ ರೈಸ್ ಮಾಡ್ತದ ಏನು ಬಿಡೋದು ಟೊಮೆಟೊ ರೈಸ್ ರೆಡಿ ಮಾಡ್ತಿತ್ತು ರುಚಿ ಎಂಚಂಡು ತೂಕ ತಿಂದದ್ದು ಪನ್ಪನಿಗೆ ಅದಕ್ಕೆ ನೀ ಸಲಾಡ್ ಮಾಡ್ತದ ನಮ್ಮ నేను ಸಲಾಡ್ దాంతెలా తినాలి ಸಲಾడే ಬೋರ್ಡ್ ಒಂದು ಅಲರ್ಜಿ ಸರಿ. ಸೂಪರ್. ಇನ್ನು ನಿಕ್ಲೆ ಒಂದು ಮೆಡಿಸಿನ್ ತೋಜಾವೆ ಏನ ಪಂಡ ಆಯುರ್ವೇದಿಕ್ ತುಲೆ ಒಂಜಿ ತುಂಡು ಬೆಲ್ಲ ಒಂಜಿ ತುಂಡು ಶುಂಠಿ ಎಲೆಲ್ಲ ಒಂಜಿ 2 ಪುಲ್ಕಟ್ಟದ ಆದ್ಮಲ್ಲ ಬೆಲ್ಲ ಶುಂಠಿಲ ನಿಕುಲು ಏನ ಗ್ಯಾಸ್ಟ್ರಿಕ್ ತಂಡ ಖಾರದ ಐಟಮ್ ತಿಂದಾರಡ ಒಂದೇನು ಅಕ್ಕಿ ತಿಂದಾರ ಬಿಲ್ಕುಲ್ ಗ್ಯಾಸ್ಟ್ರಿಕ್ ಆಪುಷಿ ಒಂದು ಬಾರಿ ಮಲ್ಲ ಆಯುರ್ವೇದ ಉಂಡು ಡಾಕ್ಟರ್ ನಕಲ ಪನ್ಪೇರು ಆಯುರ್ವೇದ ಡಾಕ್ಟರ್ ನಕಲು ಪನ್ಪೇರು ನೆನಪಿಲ್ಲ ನೆನೆದು ಮುನಿಗಳು ವೀಡಿಯೋ ಬಂದ ತುದುಪ್ಪರು ಅನ್ನೊಂದು ಸುಳ್ಳತ್ತು ಸತ್ಯ ನಿಕುಲು ಆ ಕಾರಣಗಳ ಗ್ಯಾಸ್ಟ್ರಿಕ್ದ ಮದ್ದಿಗೆ ತೊಡಜಿ ಜೋರು ತಿನ್ನಕಲು ಗ್ಯಾಸ್ಟ್ರಿಕ್ ಕಾಂಡೆ ಬೈಯ 2 ಬರ್ ತಿನ್ಲೆ ಈಜಿನ ಡೈಲಿ ಮಧ್ಯಾಹ್ನ ಉಣಸಾಗಿನೇ ಒಂದೇನು ಅಕ್ಕಿ ತಿನ್ಲೆ ಗ್ಯಾಸ್ಟ್ರಿಕ್ ಲೈಫ್ ಬರ್ಬೋದು. ಇನ್ನು ಮಲ್ತಿನ ರೆಸಿಪಿ ನಿಗಳಿಗೆ ಖುಷಿ ಆಡೋಣ ನಮಗೆ ಲೈಕ್ ಮಾಡ್ಬೇ
ಶೆಟ್ಟಿ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಶೇರ್ ಮಲ್ಪಲೆ ಬಾಯ್.